ನಮ್ಮ ಹೋಯ್ನಲ್ಪ ನಮ್ಮ ಬಂಗ ಮತ್ತು ಬೇನೋಡ ಮುಂತೆ ಮೋಟಿವೇಶನ್ ಮಾತಿರಲ್ಲಿ ಮೋಟಿವೇಶನ್ ಅಕೌಂಟ್ ಬೋತು ಒಂದು ಮೋಟಿವೇಶನ್ ಅಂದ್ ಅಮ್ಮ ದೇವ. ಎಲ್ಲ ಉನ್ನೇನು ಪಾಡದ. ಒಂದು ಎಕಾಡ್ ಪೂರ ಮಿತ್ತು ಬೋಯ್ತಾರೆ ಮೆಟ್ರೋ, ಒಂದು ಇತ್ತೆ ರೋಡ್ ಗೋಪುರ ಮೆಟ್ರೋ. ಪೊಪ್ಪ ಪಗ ಕಂಡ್ರೆತ್ತೇರಿ ಅವ ಇಲ್ಲ, ಅಲ್ಲಿ ಬಾಡಿ ತಾಕೊಂಡು ಕಂತಿದ್ದೀರಿ. ಅಕ್ಲು ಮೀದು ಬಾಡಿ ಇಲ್ಲ ರೀ ಪಾಪ. ಅಮ್ಮಿಲ್ಲ ಚಿಮ್ಮಿಲ್ಲ ಅದೇ ಇದೆ. Deton, deton. Ang kain natin. Taas, barpila ka malbli. Hi, welcome to Manish Shetty vlogs. ಎಂಗ್ಲಿನಿ D I P ಬೈದದೆ, ಶೋಭಾ ರಿಲೇಟಿವ್ ಅಡೆ ಬೈದ. ಹಾಂ, ಪೂರ ಪಂಡೇರು ಉದಯನನೆ ಮುಲ್ಪ ಸ್ಪೀಡ್ ಲಿಮಿಟ್ 100. ರೋಡ್ ಅಂಚೆ ಉಂಡು. ಸಮರಣ ಪಿದಾಡುವ. ನಮ್ಮ ಫ್ರೆಂಡ್ ತಿಕ್ಕರುಗಳೇರತ್ತ, ತಿಕ್ಕರುಗಳೇರು ತುಕ ಫ್ರೆಂಡ್. ನಮ್ಮ ಆರು ತುಳುಟು ಬಾರಿ ಒಂಜಿ ವೈರಲ್ ಆತಿನ ಅಂಚಿತ್ತಿನ ಫೇಸ್. ಗೊತ್ತಿಪ್ಪು. ಗೊತ್ತಿಪ್ಪು. ಗೆಸ್ ಮಲ್ಪರೆ ಅವೇ ಗೆಸ್ ಮಲ್ತು ಒಂದು ಕುಲೆ ಪಂಡ ಯಾನ್ ಗೆಸ್ ಮಲ್ತು ಯಾನೆ ಪಾಡು ಅತ್ತ. ಗೆಸ್ ಮಲ್ತು ಒಂಚೋಡಿ ಲೈವ್ ದಲತ್ತದ. ಪನ್ಕ ಪುದಾರ್ ಪನ್ಕ. ಓಕೆ, ಹೋಯ್ ಯಾನು ಆಜಂತ ಮೋನೆ ತೋಯ್ಪವೆ. ಮೋನೆ ಚೂರು ಉಂದುಂಡು, ಮೋನೆ ಚೂರು ಆರ್ನ ಪಂಡ ತೂನನೆ ಪೊಡಿಗೆ ಪೊಡಿಗೆ ಪೊಡಿಗೆದಲ್ಲ ಆಪ್ ಜಂಚ. ಹುಡ್ಕೇನೆ ಹುಡ್ಕೇನೆ. ಹುಡ್ಕೇನೆ ಹುಡ್ಕೇನೆ ಶೋಕ್ ಅದು ಅದೇ ಉದಾನ. ಅರವಿಂದಲ್ಲ. ಹಾ ಹಾ, ಕರೆಕ್ಟ್. ಒಳ್ಳೆ ವ್ಯೂ. ವಾವ್, ಶೋಕ್ ಉಂಟು, ಶೋಕ್ ಉಂಟು. ಒಂದು ಮೆಟ್ರೋ ರೋಡ್ ಪೋಪಿನ ಮೆಟ್ರೋ. ಒಂದು ಎಕಾಡ್ ಪೂರ ಮಿತ್ತು ಪೋಯಿತ್ತು ಮೆಟ್ರೋ, ಒಂದು ಇತ್ತೆ ರೋಡ್ ಪೋಪಿನ ಮೆಟ್ರೋ. ದುಬೈ ಮಾತ್ರ ಇಪ್ಪನು ರೋಡ್ ಪೋಪಿನ ಮೆಟ್ರೋ. ದುಬೈ ಟ್ರಾಮ್. ಅಂದ. ಬೀಚ್. ಇಂದಿತ್ತೆ ಈತ ಮೆಲ್ಲ ಬೋರೆ ಕಾರಣ ಅವನು ಟ್ರಾಫಿಕ್ ಉಂಡಾಗತ್ತೆ. ಒಂದು ಒಂದು ಹೆಚ್ಚ ನಮ್ಮಲ್ಲಿ ಪೊಲ್ಪ ಬೋರ್ಡ್ ಬಣ್ಣ ಕುಡ್ಲ ನಂತೂರ್ ತಲ್ಪ ಒಂಜಿ ಬೋರ್ಡ್ ಇಂಚ ಅದೇ. ನಂತೂರ್ ತಲ್ಪ ಬೋರ್ಡ್, ಬೀಚ್ ರೋಡ್, ಬೀಚ್ ರೋಡ್ ತಲ್ಪ. ಹ? ರೋಡ್. ಅಂದ ಐಕೆ ಐಕೆ ನಂತೂರ್ ತಲ್ಪ ಒಂಜಿ ಬೋರ್ಡ್ ಅಪ್ಪಿಯ ಇಂಚ ಅಲ್ಲಿ ರಪ್ಪ ಊರ ಪಾಪ ಬಂಗ. ಹಾ, ತೊಕ್ಕೊಟ್ಟು ತಲ್ಪ ಒಂಜಿ ಬೋರ್ಡ್ ಇರ ಇಲ್ಲ, ಅಲ್ಪ ಬೋರ್ಡ್ ಅವೇನು ಇಂಚ ಇತ್ತೆ ಬತ್ತದ ಬತ್ತದ ಎಂಕುಲು ಮುಟ್ಟ ಮುಟ್ಟ ಪರಂಗಿ ಬೆಟ್ಟೆ. ಅರ್ಪಾಡು ಪಾಡು ಉಂತ್ಯ. ಆಯ್ತಲ್ಲಿ. ನೇ ಇಂಚ ನಂತರದಲ್ಲಿ ಪಂಜ ಯಾವ್ದುಂಡು ದೇನ ಇದೇ ಮಲ್ಲ ಬಿಲ್ಡಿಂಗ್. ಹೌದು, ನಮ್ಮ ಲೆಕ್ಕ ಫುಲ್ ಮೆಸ್ ಹಾಕಿದೆ ರಥ. ಏತ್ ಫ್ಲೋರ್ ಉಂಡ್ಯಾ? ಬಾರಿ ಶೋಕದ ನಮ್ಮ ಏ ಉಂಟು ಕಲ್ಲಡು ಮಲ್ದಿರತ. ಇಲ್ಲ ಇಲ್ಲ, ಕಲ್ಲಡು ಮಲ್ದಿರ. ರೋಡ್ ಬಾರಿ ಶೋಕ್ ಉಂಡು. ಈ ರೋಡ್ ಸೈಕಲ್ ಬಿಟ್ಟು ಅದೇ. ಸೈಕಲ್ ಬಿಡ್ರೆ ಅಂಚ ಸ್ಕೂಟರ್ಸ್, ಈ ಸ್ಕೂಟರ್ಸ್ ಪಂಡ ಎಲೆಕ್ಟ್ರಿಕ್ ಮನುಷ್ಯ ನಮ್ಮನು ಈ ಸ್ಕೂಟರ್ಸ್, ಈ ಬೈಕ್ಸ್ ಪಂಡ ಎಲ್ಲಿ ಎಲೆಕ್ಟ್ರಿಕಲ್ ಸೈಕಲ್, ಎಲೆಕ್ಟ್ರಿಕಲ್. ದಾಲಿಜ್ಜಿ ಎಲ್ಲ ಹೊಡಿಜ್ಜಿ ಮುಲ್ಪ. ಎಲೆಕ್ಟ್ರಿಕಲ್ ಸೈಕಲ್, ಎಲೆಕ್ಟ್ರಿಕಲ್ ಬೈಕ್ ಪೂರ ಎಲ್ಲ ಹೊಡಿಜ್ಜಿ. ಈ ನೆಟ್ ಆಪುಜಿ ಬಿಟ್ಟು. ಈ ಮುಲ್ಪ ಅಂಡ ಆ ರೋಡ್ ಟಾಪ್ ದಾದ ಪಂಡ ದಾದ ದಾದ ಪಂಡ ತಲಕ ಮಲಕ ಕಂಕನೆ ಬೂರುವೆರು ಅಂದು. ಅಂಚ ఒక ಮೂಲು ಎಲೆಕ್ಟ್ರಿಕಲ್ ಉಂಡು ಬುಡ್ಪುಂಡಲ್ಲ. ಎಸ್, ಮುಲ್ಪದ ಕಾರ್ ತುಲೆ ಚಾ ತಿನ್ಕನೆ ಅವೇನು ಎಂಚ ಉಂಡಿ ಅಶೆ ಸಮೈತೆ ಅಮ್ಮ ದೇವ. ಎಲ್ಲ ಉನ್ನೇನು ಪಾಡದ. ಎಂಕುಲಿದ್ದ ಬೀಚಿಗೆ ಹೋಗುದಿಲ್ಲ ಬೀಚ್. ಅದೇ ಹೋಗಿ ಅಲ್ಲ, ಯಾರು ಪಂಡಿದ್ದಿ ಹೋಗು ಬೀಚ್. ಬೀಚ್ಗ okay okay guys. S, ನಮ್ಮ ಲ್ಯಾಂಬೋರ್ಗಿನಿ ಕಾರ್ ಉಂಡು ಇತ್ತೆ ಎದುರುಡೆ. ಲ್ಯಾಂಬೋರ್ಗಿನಿ ಉರುಸ್. ಲ್ಯಾಂಬೋರ್ಗಿನಿ ಉರುಸ್. ಕುಡೊಂದು ಶೋ ಉಂಡು. ಮೊಬೈಲ್. ಒಂದು ಮೆಕ್ಲೇರನ್. ಲ್ಯಾಂಬೋರ್ಗಿನಿ ನನ್ನ ಪೊಪ್ಪ ಕಂಡ್ರೆತ್ತೇರಿ ಅವ ಇಲ್ಲ, ಅಲ್ಲಿ ಬಾಡಿ ತಾಕೊಂಡು ಕಂತಿದ್ದೀರಿ. ಒಂದು ಲ್ಯಾಂಬೋರ್ಗಿನಿ, ಒಂದು McLaren, back side Lamborghini Urus. ಮೆಕ್ಲೇರ್ ಏನದ? ಒಂದು ಮೆಕ್ಲೇರನ್. ಒಂದು ಅವೇ ಪನ್ನಾಡು. ಇದು ಅಲ್ಲ, ಆಮೇಲೆ ಜಿ ಎಮ್ಸ್ ಐದು ಲ್ಯಾಂಬೋರ್ಗಿನಿ ಉರುಸ್, ಒಂದು ಮೆಕ್ಲೇರನ್. ಎಂಕ್ಲೆ ಪನ್ನ వచ్చి ಮಿಸ್ ಆಂಡ್ ಅಲ್ಲ, ಪೂರ ಮಾತಾಡ ತೂ ತೂ ಅಂಚೆನೆ ಆತನಿ. ಮೆಕ್ಲಾರೆನ್. ಎಸ್, ನಮ್ಮ ಕುಟ್ಲಾಡು ಪುರ ನಮ್ಮ ಬೀಚ್ ತೂತ ಅಂಚೆ ನಮ್ಮ ದುಬೈದ ಬೀಚ್ಗೆ ರೀಚ್ ಆತ. ತುಲಿ ದುಬೈದ ಬೀಚ್ ಎಂಚ ಉಂಡು ಪನ್ನಗ ಬಾರಿ ಪೊರ್ಲು ಉಂಡು. ಬೊಕ್ಕ ಐತ ಉತ್ತರದ ಇತ್ತ ನಮ್ಮ ಎಂದು ಬೈದಲ್ ಪೊಲ್ಲ. ಎನ್ ದುಬೈದಲ್ ಪುಲ್ಲ. ಒಂಜಿ ಎತ್ತು 120, 200 ಗ್ರಾಮ್ ಉಂಟು. ಪಂಡ ಊರ್ದ 5000 ರೂಪಾಯಿ ಆಪುಂಡು. ಊರ್ದ 5000 ರೂಪಾಯಿ ಆಪುಂಡು. ಬೊಕ್ಕ ದಾದ ಪನ್ನ ಗುಂದು ದುಬೈದ ತೊಟ್ಟಿಲ್ ಪನ್ಪಿನ. ದುಬೈದ ತೊಟ್ಟಿ, ಊರ್ದ ದುಬೈ ತೊಟ್ಟಿ ನೋಡಿ. ನಮ್ಮ ಊರು ಜಾತ್ರೆ ಮಾತ ತೂತ ಇಂಚ ಇಂಚ ತಿರ್ಗುಣ ಮಾತ ಜಾತ್ರೆ, ಪುರಲ್ದ ಜಾತ್ರೆ ಪೂರ ಬರ್ಪುನ ಈಗಲ್ಲ. ತಿರ್ಗನಾಗ ತಿರ್ಗನಾಗ IT ಎತ್ತು ಕೊರ್ರೆ 100 ರೂಪಾಯಿ. ಊರುಡ. ಹಾ, ಊರುಡು ಇರುತ್ತ ಎತ್ತುಂಡು. ಆ ಊರುಡು 200 ರೂಪಾಯಿ, ಮೂಲ 200. ಮೂರ್ಲಿ. ಆಂಡ್ 200 ಬಂಡ ಊರುಡು 5000 ಆಪುಂಡು ಇತ್ತದ ರೇಟ್. ಹಾ, ಕರೆಕ್ಟ್ ಇದು. ಮಾತ್ರ ಅಲ್ತ ವ್ಯೂ ಸೂಪರ್ ಉಂಟು. ಅಲ್ತದ್ದು ಒಂಜಿ ದುಬೈ ಫುಲ್ ತೂವಲ್ಲಿ ಸೊ. ಇಡೀ ದುಬೈ ತೂವಳಿಗೆ ಮೇರ್ಲ ದುಬೈ ತೂವರೆ ಬೈದಿನಿ ಅದ ಇದೇನಾ ಇನಿ ಮತ್ತೆ ದುಬೈ ತೂವೊಂದುಲ್ಲ ರೆಡ್. ಇಂಚೆ. ದುಬೈ ಎಡ್ಡೆ ಮೀಯರ ಮಕ್ಕಳು ತಿಳ್ಕೊಳ್ಳಿ. ಹಾ, ಮಕ್ಕಳು ಪಾಪ ಅಕ್ಲು ಮೀದು ಬಾಡಿ ಇಲ್ಲ ಪಾಪ. ಏರ್. ಅಮ್ಮಿಲ್ಲ ಚಿಮ್ಮಿಲ್ಲ ಅತಿ ಇದೆ ಪಾಪ ಇಪ್ಪ ಕಟ್ ಮಾಡ್ಕೊಡ. ದುಬೈದ ಪೊಯ್ಯೆ ಮನುಷ್ಯ. ಅಮ್ಮ ತೂಂಡ ನೆರೋರ್ಚ ಅಮ್ಮ ಇಲ್ಲಾಡೆ. ಯಾನ್ ಬೀಚ್ಗೆ ನೀರ್ ದ್ವಾರ ಇದ್ದೀನಿ. ಓಕೆ ಮನುಷ್ಯ, ಮುಲ್ತ ಮುಲ್ತ ಪೊಯ್ಯೆ ಬತ್ತಂಬೋಡು ದಯ ಗೊತ್ತಲ್ಲ ಎಲ್ಲ ಜಿಲ್ಲು. ಪೊಯ್ಯೆ ಹ್ಮ್. ಅಂಚತ್ತಿ ಈತ ಎಲ್ಲ ಜಿಲ್ಲು ಕಟ್ಟುವ. ಮುಲ್ತ ಪೊಯ್ಯೆ ಬತ್ತಂದು ಪೋದು ಒಂಚೂರು ಅಂಡ ಪೈ ಪೊಯ್ಯೆ ಪಾಡಂಡ ಪನೊಲಿ ದುಬೈದ ಪೊಯ್ಯೆ ಇಲ್ಲು ಕಟ್ಟಿ ಅಂದು. ದುಬೈದ ಪೊಯ್ಯೆ ಇಲ್ಲಿ ಕಟ್ಟೆ ದುಬೈ ಅಪ್ಪ ಕೊಂಚ ತೊಟ್ಟೆ ಪಡ್ದು ಡೇವ. S, ಎಂಗ್ಲು beach reach ಆತ. ಆ. ಏ ಮಕ್ಕಳು ಉಳ್ಳಾರಾ ಬೈದಾರಾ? ಡೇವಿಡ್ ವಾರ್ನರ್. ಬೈದ ಜೈದಾರ ಅಥವಾ ಬೈದಾರ ಏನ್ಯ? ಬೈದಾರತ. ಅಲ್ಪ ಅಲ್ಪ ಚೆಪ್ಪೊಲಿ. ಎಲ್ಲ ನೆಲಟ್ ಜೆತ್ತಿಪ್ಪು. ಜೆಪ್ಪಾಡು ಅಕ್ಲು ಅಕ್ಕನಾತಿಗೆ ಜೆಪ್ಪಾಡು ಪಾಪ ವನಸಾದ ಏಪಲ ಜೆಪ್ಪೋಡು ನಾವ. ಡೊಂಕುಂಡಮಿ. ಪಾಪ ತುಲೆ ದೇನ ದಾದ ಮನಸ್ಸು ಬೇಜಾರಿತ್ತಂಡ ಬಂಜಿಗೆ ಬಾಡು ದಾರ್ ಜೈದಿಂದುಲೆ ಪಾಪ ಕಬ್ಬೆ ಜೈದಿರ್ತ ದಾದ ಅದಕ್ಕೆ ಒಂದು ದಾದನ ಸ್ಟೋರಿ ಮಾತ ಬಾರ್ದು. ಟೆನ್ಷನ್ ಇತ್ತು ಅಂದ್ರೆ. ಅದೇ ಟೆನ್ಷನ್ ಇತ್ತಲ್ಲ ಇದೆ ಒಂದು ಕ್ಲಿಯರ್ ಆಡೋದ ನಿಂಚ ಮತ್ತೆ ಕಬ್ಬೆ ಜೆಪ್ಪೋಡು ಒಂದು ಬೀಚ್. ಆ ಮುಲ್ಪ ಎಡ್ಡೆ ವ್ಯೂ ಪಂಡ ಮಸ್ತ್ ಜನಲು ಉಲ್ಲೆರ್ ತೊಟ್ಟಿಲ್ ಪೋದು ಈ ಬೊಕ್ಕ ಒತ್ತಂದೆ ಮೇನ್ ಪೂರ ಊರುಡು ಉದ್ದ ತುದು ಒಂಟೆ ಒಂದಿತ್ತೆರ್ ಅಂಚ ಒಂಟೆದ ಕೈತಲ್ಲಿ ಉಲ್ಲಿ. ಅಡ್ಡು ಒಂಟು. ಪಾತೆರ್ಲಿ ದಾಲ ಪಾತೆರ್ಲಿ ಮಕ್ಕಳ. ಅಡ್ಡು ಒಂಟೆ ಉಂಡು ಮಾತ್ರ. ಅಡ್ಡು ಒಂಟೆ ಉಂಡು ದಾನೆ ಬೊಕ್ಕ ಶೇಖರಣ್ಣ ಚೂರು ಇಂಚಿದ್ವಿ ತೆಲ್ಪುಳ್ಳಿ ಇದ್ದು ಮಾರೆ. ಎಂಗುಲು ಬೀಚ್ ಪೂರ ಪೋದು ಬತ್ತ ಬೊಕ್ಕ ಯಾನೊಂಜಿ ಪಂಡೆತೆ ಒಂಜಿ ಫ್ರೆಂಡ್ ಮೀಟರ್ ಉಂಡು ಒಂದು ಆರು ಬರ್ಪೇರಿಗೆ ಅಂಡ ಇಂಗುಲು ಉಪ್ಪುನಪ್ಪ ಪ್ಲೇಸ್ ಇದ ಅವು ದುಬೈ ಒಂಚೂರು ಬೇತೆ ನಾನು ಒಂದೊಂಜಿ ದುಬೈ ಅಂಚವನ್ನಾಗ ಬೇತೆ ಏರಿಯಾ ಬೈದ. DIP Dubai investment park ಅದ. ಅದೇ ರೀಚ್ ಆತ. ನೀನು ಬ್ಯಾಂಗ್ಳೂರು ಬತ್ತಿನ ಫೀಲ್ ಆವುದುಂಡು ಮಾರೆ ಇಂಚಿದ ಏರಿಯಾವನ್ನ. ಹಾ ಸಾರಿ ಸಾರಿ, ಇಂಡಿಯಾ ಇಂಡಿಯಾಡ್ ಒಂಜಿ ಬ್ಯಾಂಗ್ಳೂರು ಬತ್ತಿನ ಫೀಲ್ ಹೌದುಂಡು ಅದೇ. ನೇ ನಮ್ಮ ದುಬೈದ ಅನ್ನ ದಿಕ್ಕಿದೇರಿ. ಹಾ ಹಾ? ದುಬೈ ಶೇಕ್ ತೋರಾತಿನಿ ಕಿಶೋ ಚಟಪಡೆ. ಎಸ್, ನಮ್ಮ ಮುಲ್ಪತ್ತೆ ನಮ್ಮ ಹೋಟೆಲ್ಗೆ ಬೈದ ಒನಸ್ಗೆ ಒಲ್ಪ ಪನ್ನಾಗ DIP 2 ಆತ. ಇದು DIP 2 ಉಡುಲ್ಲ. ಫ್ರೈಡ್ rice ತಿನ್ನೊಂದಲ್ಲ. ಎಂಚಾಪುನ್ ಮುಲ್ತ ಲೈಫ್ ಎಂಚಾಪುನ್ ಚಿನ್ನ ಅಂಚೆ ಬಲ್ಲೇರು. ಕಟ್ಮಾಲ್ ಬರ ದಿಕ್ಕುಂಡ. ಓಕೆ, ಮೇರೆ chicken schezwan fried rice ತಿನ್ನೋದಿಲ್ಲ. ಎನ್ನ ರೊಟ್ಟಿ ಬೈಜಾತ ಮಾರೆ ನಲ್ಲ. ಮೇರೆ ತಿಡೆ ಬತ್ತು ನಾಲ್ಕು ತಿಂದಿನೇನಿ ಆಜಿ. ಆಜ್ ಆತಿ. ಬೈಯಲ್ಲ. ಬಂಗಾಳಿ ಬಂಗಾಳಿ. ಬಂಗಾರಿ. ಪಕ್ಕದಲ್ಲ ಪಾತ್ರೆ ಬೇತೆ ದಾಲ ಉಂಡ. ಮಕ್ಕಳ ಪುರ ಬತ್ತನು ಅನಸ್ತ ಪುರ ನೂಡಲ್ಸ್ ಬಂತೆ ಎನ್ನ ರೋಟಿ ಏನು ಬಂದಿತ್ತೆ ಬೈಜಿ. ಓ, ಚಿಕರಿ ಬಂದ, ವಾವ್. ಆ ದಾದನ. ಬಲ್ಲ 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 ಬಲ್ಲ. ದಾದಾನೆ. ಬಲ್ಲ ಬಲ್ಲ ಬಲ್ಲ. ನಲ್ಲೇ ನಲ್ಲೇ ಒಂದು ಆಡಿಗೆ ತೆಪ್ಪನ ಊಟ ವೀಡಿಯೋ ದಿವರ ಒಂದು. ಓ. ಅಂತಂದ್ರೆ ಎಸ್, ನಮ್ಮ ಕಿಶನ್ ದಿಕ್ಕದಿರಿ. ನೀರು ದೋಂಟಿ ಬಂದು ಕುತ್ತ ಬಂದು ಸಣ್ಣ ಮೇಲೆ. ಪಾನ್ ತರಕ ತಂದು. ಮಲ್ಲ. ಅಂಚ ಬತ್ತೇನ. ಈಗ ದುಬೈಗೆ ಗೊತ್ತು ಒಂಜಿ ಫೀಲ್ ಉಂಡ. ಎಡ್ಡ ಬೀಲ್ ಅಣ್ಣ, ಮೂರು ಹೊತ್ತೆ ಬ್ಯಾಂಗ್ಳೂರ್ ಬತ್ತಿಲ್ಲ ಕಾಲ. ಇರು ಮರೇದಿ ಪೂಜಿ ದುಬೈದ ಪಲ್ಲೆ. ಅತ್ತೆ ಒಂದು place DAP 2. DAP. ಇರಿ DAP 2 ಬತ್ತು ಎಂಜಾನ್. Dubai investment park. ಸರಿ ಸರಿ ಸರಿ. ಇದು ಇಡಲಿ ಪಲ್ಲೆ. ಆತ್ ಜನ ರೀಲ್ಸ್ ಮಾಡ್ಬೋದು ಬೇಕಾತ. ಅದೇ ಕನ್ನಡ ಎಂಚು. ಯಾ ಪಡ್ತಜಿ ಬ್ರೋ. ಅದು ಏರು ಮಾಡ್ತೀವಿ ಅಂಚತ್ತೆ. ಓಕೆ, ನಮ್ಮ ವಿಷಯ ಬನ್ಕ ಎಂಕ್ಲಿಗೆ ಮಸ್ತ್ ಖುಷಿ ಆಡು ದುಬೈ ಬರ್ತದೆ ನಮ್ಮ ಕಿಸನ್ ಹಿಡ್ದಿಕ್ಕೆ ಅಣ್ಣ ಮುಲ್ಪದ ನಿಕಲ್ನ ಊರು. ಅವು ಪಿರೋ ಬ್ಯಾಕ್ ಗ್ರೌಂಡ್ ಬರ್ರಿ ಅಲ್ಲಿ ಸೂಪರ್ ಇಜ್ಜ ಬುರ್ಜ್ ಖಲೀಫಾ ತೋಜಿ. ಅಲ್ಲಿ ಊರು ಕಿರುಂಬ ಇರೋ. ಒಲ್ಲೆ. ಅಲ್ರಿ 302 ಪಲ್ಲಿ. ಒಲ್ಲೆ. ಹೌದು, ಪಂಡ್ರೆ ಇತ್ತು ದಾಲೆಜ್ಜಿ ಎಡ್ಡುಂಡು ಪ್ಲೇಸ್ ಎಡ್ಡುಂಡು. ಖಾಲಿ ವಿಡಿಯೋ ಮಾಡತ್ತೆ. ಆತೆ, ಓಕೆ, ನಮ್ಮ ಕಿಶನ್ ಹಿಡ್ದಿಕ್ಕೆ ಮಸ್ತ್ ಖುಷಿ ಆಡು. ನನ್ನ ಇಂಕುಲ್ ನಂಗೆಲ್ಲ ಊರುಗು ಊರು ಪಂಡ ಬರ್ದು ಬೈ ಬಿದಾಡ್ನಿ ಮೇರ್ ಊರುಪುನ ಊರು ಇಂಕ್ಲು ಇಂಕ್ಲು ಎಡ್ಡೆ, ಆ? Okay guys, bye. Okay, guys. Instagram ಪೋತುಂಡು guys. ಮೇರ್ ಒಂಜಿ ಇನ್ಸ್ಟಾಗ್ರಾಮ್ ಪೋತುಂಡು. ಅವು ನ್ಯಾಮ್ ಅನ್ಪೆ. ಅನಿವಾರ್ಯ. ಆತದ ನಿಖಿಲ್ ರಾಜ್ಯ ಅಂತ ಎಕ್ಸ್ಪೀರಿಯನ್ಸ್. ದೀಪ ನೀ ಪನಿ ಪನಿ. ಅದು ಎಡ್ಡೆ ಎಡ್ಡೆ ಬನ್, ಅದು ಎಡ್ಡೆ ಬನ್ನಿ ಪಣದು. ಓಕೆ, ರಡ್ಡೆ ಕಂಟೆಂಟ್ ಕ್ರಿಯೇಟರ್ಸ್ ನಮ್ಮ ಕಿಕ್ಕೇರು ಕಿಶನ್ ಕುಮಾರ್. ಐನ ವೀರೆ ಸಾವುಗಳು. ಅದೇ ಪನ್ ಪನ್. ಕಿಶನ್ ಕುಮಾರ್ ಪವರ್ ಬೊಕ್ಕ ಮನೀಶ್ ಶೆಟ್ಟಿ ಉಪ್ಪಿರ. ಓಕೆ, ಮನೀಶ್ ಶೆಟ್ಟಿ ಉಪ್ಪಿರ ಫೈನಲಿ ನಮ್ಮ ಮೇರ್ ಕಿಶನ್ ಬಾಯ್ ಒಂಜಿ ಪ್ಲೇಸ್ ಬತ್ತೇರು. ಆರ್ನ ಪ್ಲೇಸ್ ವಿಸಿಟ್ ಅಯ್ಯರು DAP 2. ಈರ್ನ ಎಕ್ಸ್ಪೀರಿಯನ್ಸ್ ಎಂಚ ಪನ್ಲೆ ಮೇರಡ. ಮೇರೆ ಒಂದು 6 ಮಂತ್ಸ್ ಮೂಲ್ಲೇರು ಒಮನ್ ಬುರ್ದು. ಪರ್ನಲ್ ಎಡ್ಡೆ ಬಾತೆ. ಓಕೆ ಗೈಸ್, ನಮ್ಮ ಇತ್ತೆ DAP 2 ಉಲ್ಲ Dubai investment park ಮೂಲುಲ್ಲೆರು ಮನೀಶ್ ಶೆಟ್ಟಿ ಉಪ್ಪಿರ ಬೊಕ್ಕ ಕಿಶನ್ ಕುಮಾರ್ ಪಾವರು ಅಂಚನೆ ನೀತು ಸೋರ್ನಾಡು. ಪನ್ಲೆ ಎಂಚನ್ ಮನೀಶ್, ಎಂಚನ್? ಪಲ್ಲೆ ಇರ್ ಪಲ್ಲೆ. ಖುಷಿ ಆಡ ನಮ್ಮ. ನಲ್ಲ ಅವು ತೋಜ್ ಮಾರೆ ಓಲ್ಡ್ ದೀತಾರ ಮಾರೆ. ಓಲ್ ದೀತಿನಿ. ಈ ಪುಟ್ಟ ಬಲೆ ಮಾರೆ. ಪುರಲ್ಲ ಜಾತ್ರೆ ಮಲ್ಲ ತಿರುಗುಲು ಪುನತ ಐತು ಮಿತ್ತಿ ಉಂತಿದ್ಲ ಇಂತಿ ಕೊಡಿ. ಓಕೆ ಓಕೆ, ಪನ್ ಪನ್. ಕುತ್ತೆ ಕನ್ನ ಕುತ್ತೆ ಕನ್ನ. ಓಡೆ ಕುತ್ತೆ ಕೊಣ ಪನ್ ಪನ್. ಆ ಪನ್ ಪನ್ ಇತ್ತೆ ಪನ್. ಇಂಚ ಆಲ್ಬಮ್ ಬಿಡ್ತಿಲ್ಲ ಕದು. ಆ ಪನ್ ಪನ್ ಇತ್ತೆ ಪನ್. ಖುಷಿ ಅಣ್ಣ, ಅವು ಎಕರದಿಂದ ಅವು ಬನ್ನಿ ಖುಷಿ ಅಣ್ಣ ನನ್ನ. ಖುಷಿ ಒಂಜಿ ಯಾವೊಂದು ದಿಕ್ಲೆ ವೇದಾಲ ಎಗ್ಗುಲ್ ಇದ್ರೆ. ಮ್ಯೂಸಿಕ್ ಕೊಡ್ಲಿ, ಮ್ಯೂಸಿಕ್ ಕೊಡ್ಲಿ. ಕಿಶನ್ ಭಯ್ಯ ಪನ್ಲೆ. ಓಕೆ ಮನೀಶ್ ಬಸ್. ಸುಗಮನ ಸುಗಮನ ಬಸ್. ನೀ ಸೈತ್ಯ. ಉಡುಪಿ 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 ಮ್ಯಾಂಗ್ಳೂರ್. ಓಕೆ ಓಕೆ, ಮನೀಶ್ ಈರ್ ಪನ್ಲೆ. ಮಸ್ತ್ ಖುಷಿ and and place friend net place ಅಂಚಿ ಪನ್ಪದಲ್ಲ. ಒಕ್ಕಣೆ. ಅಣ್ಣ ಪೋಯಿನ ಅಲ್ಪ ನಮ್ಮ ಬಂಗ ಮತ್ತು ಬೇನೋಡ ಅಪ್ಪನೆ ಕುಂತೆ ಮೋಟಿವೇಶನ್ ಮಾತಿರಲ್ಲಿ. ಒಂಜಿ ಮೋಟಿವೇಶನ್ ಒಂಜಿ ಅಕೌಂಟ್ ಬೋತು ಒಂದು ಮೋಟಿವೇಶನ್ ಅಂದ್. Okay okay okay, side ಎಡ್ಡೆಡ್ ಬನ್ಕ ಮನೀಶ್ ಇರೆಗೆಂಚಾನ ಕಿಶನ್ ದಿಕ್ಕದ ಇರೆಗೆಂಚಾನ ಫೀಲ್ ಎಂಚಾನ? ಅವು ಅವೇ ಬೊಕ್ಕ ಬೊಕ್ಕ ಇಂಜಿ sound. Feel ಎಂಚಿನ ಮದುವೆ. ಪಾಡ್ಜನ. ಅದೊಂದು ಪಾಡು ವಿಡಿಯೋ ಪಾಡು. ಮಾಲ್ ಮಾಡ್ತಾರೆ ಅದು ನಿಂಗೆ. ಅಂಚತ್ ಯಾನ್ ತೊಟ್ಟೆ ಪಾಡೋಚ ಬೆಜರ್ಚ ಅಂಚವನೆ. ಓಕೆ, ನಮ್ಮ ಮುಲ್ಪರದನ್ನ ಪಿದಾಡುವ. ಅತ್ತೆ ನಮ್ಮ ಮಲ್ಲಣ್ಣ ಲೆಪ್ಪು ಮಲ್ಲಣ್ಣ. ಮಲ್ಲ ಬಲ್ಲ. ದೊಡ್ಡಪ್ಪನ. ದೊಡ್ಡಪ್ಪ ಬೈ, ದೊಡ್ಡಪ್ಪ. ದೊಡ್ಡಪ್ಪ ಸರ್ತೆ. ದೊಡ್ಡ. ಟೂಡ್ ಬರ್ತೀರಿ. ದೊಡ್ಡಪ್ಪ. ಜಿಮ್ಮರ್, ಜಿಮ್ಮರ್ ಬಾಯ್ ನಮ್ಮ. ಜಿಮ್ಮಲ 20 ವರ್ಷ ಮುಲ್ಪ. 25 ವರ್ಷ. ಹಾ, ಇರತ್ತೇನು ಮನ್ಲೆ ಅಂಚ. 25 ವರ್ಷ. ಪ್ರಾಯ 26 ವರ್ಷ ಅಂಡ ಇತ್ತೆ ಬತ್ತದ 25 ವರ್ಷ ಅಂಡ. ಒಂಜಿ ಸರ್ ಬೈದಿ. ಒಂಜಿ ಬರ್ತ್ರೆ ಮೂಲೆ, ಒಂದು ತೊಟ್ಟಿಲ ಮೂಲೆ ಆಡ್ಲಿ. ಆರು ಲೆಪ್ಪುನ ಮೆಕ್ ಲೆಪ್ಪುನ ಮಲ್ಲ ಮಲ್ಲ ಬಂಡೇರು ಹಲ್ಲಿ. ದಾಲ ಜನ. ಬಾರಿ ಇಷ್ಟ ಆಯ್ತು ಎಂಗ್ಲಿಗೆ, ಬಟ್ ಹ್ಯಾಪಿ ಎಂಗ್ಲೆ. ಹ್ಯಾಪಿ. ಹ್ಯಾಪಿ. ಇತ್ತೆ ನನ್ನ ಹ್ಯಾಪಿ ದಾದ ಬರ್ನಾಗ ಇಬ್ಬರು ನಾಲ್ ಜನ ಬೈದ ಎಂಚ ಪೋಪಿನಿ ಹ್ಯಾಪಿ. ಹತ್ತದ ಮನುಷ್ಯ ನಮಕಿತ್ತ ದೇರಗ ಬೋಡು. ಬೇರೆ ಬೇರೆ ಸಜ್ಜ ಸಜ್ಜ ಆತೀರಿ, ಬಟ್ ಇಂಕ್ ಬೇಜಾರ್ ಮುಂತ ನೀರ್ದು ಟೊಪ್. ಓಕೆ ಗಾಯ್ಸ್, ನಮ್ಮ ನೆಕ್ಸ್ಟ್ ವ್ಲಾಗ್ ದಿಕ್ಕ. ಬಾಯ್ ಮಾತಾಡಿಗಳ, ಬಾಯ್ ಬಾಯ್ ಬಾಯ್.